ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಂದುಂಡು 12-6-2026. ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಬುದ್ಧಿವಂತ ಜೋಕುಲೆ, ಸದಾ ನೆನಪುದಿಲೆ, ಎಂಕುಲು ಅವಿನಾಶಿ ಆತ್ಮ ಆದುಲ್ಲ. ಎಂಕುಲಿತ್ತೆ ಬಾಬನ ಜೊತೆ ಸುರೂತ ಅಂತಸ್ತುಗ್ ಪೋಡಾಪುಂಡು. ಪ್ರಶ್ನೆ: ವಾ ಪರಿಶ್ರಮನು ನಿಕುಲು ಪ್ರತಿಯೊರ್ಲ ಅವಶ್ಯವಾದ ಮಲ್ಪೊಡಾಪುಂಡು? ಉತ್ತರ: ಬಾಬಾ ಎಂಕ್ಲೆಗ್ ವಾ ಈತೊಂಜಿ ಜ್ಞಾನನ್ ಕೊರ್ಪೆರೋ, ಐನ್ ತಮ್ಮ ಹೃದಯಡ್ ಸಮಾವೇಶ ಮಲ್ತೊಂದುಪ್ಪುಲೆ. ಉಲೈರ್ದುಲೈಗ್ ಮನನ ಮಲ್ಪುಲೆ, ಜೀರ್ಣ ಮಲ್ತೊನ್ಲೆ. ಐಡ್ ಶಕ್ತಿ ತಿಕ್ಕುಂಡು. ಪ್ರತಿಯೊರ್ಲ ಈ ಪರಿಶ್ರಮನ ಅವಶ್ಯವಾದ ಮಲ್ಪೊಡಾಪುಂಡು. ಏರ್ ಇಂಚಿನ ಗುಪ್ತ ಪರಿಶ್ರಮ ಮಲ್ಪಿರೋ, ಅಕುಲು ಸದಾ ಹರ್ಷಿತ ಆದುಪ್ಪುವೆರ್. ಅಕ್ಲೆಗ್ ನಶೆ ಉಪ್ಪುಂಡು. ಎಂಕ್ಲೆಗ್ ಓದವನಾರು ಏರಾದುಲ್ಲೇರು? ಎಂಕ್ಲು ಏರ್ನ ಎದುರುಡು ಕುಲ್ದ? ಓಂ ಶಾಂತಿ. ನೀನು ಏರ್ ಪಂಡೇರು? ಓಂ ಶಾಂತಿ, ಓಂ ಶಾಂತಿ ಪಂದ್ ರಡ್ಡ್ ಸರಿ ಪನ್ಪೇರು. ಒಂಜಿನ ಶಿವ ಬಾಬಾ ಪನ್ಪೇರು, ನನೊಂಜಿ ಬ್ರಹ್ಮ ಬಾಬಾಲ ಪನ್ಪೇರು. ಬಾಪ್ದಾದ ರಡ್ಡ್ ಜನಲ ಒಟ್ಟಿಗೆ ಉಳ್ಳೇರು. ಮೊಕುಲು ರಡ್ಡ್ ಜನಲ ಓಂ ಶಾಂತಿ, ಓಂ ಶಾಂತಿ ಪಂದ್ ಪನೊಡಾಪುಂಡು. ಇತ್ತೆ ಸುರುಕು ಏರು ಪಂಡೇರು? ಐದು ಬೊಕ್ಕ ಏರು ಪಂಡೇರು? ಸುರುಕು ಶಿವ ಬಾಬಾ ಪಂಡೇರು, ಓಂ ಶಾಂತಿ, ಯಾನ ಶಾಂತಿದ ಸಾಗರ ಆದುಲ್ಲೆ. ಐದು ಬೊಕ್ಕ ಏರು ಪಂಡೇರು? ದಾದನ ಆತ್ಮ ಪಂಡದು ಜೋಕ್ಲಿಗೆ ನೆನಪು ಕನಪವೇರು. ಓಂ ಶಾಂತಿ. ಯಾನ್ ಸದಾ ದೇಹಿ ಅಭಿಮಾನಿ ಆದುಲ್ಲೆ. ಏಪಲ ದೇಹಾಭಿಮಾನುಡು ಬರ್ಪುಜಿ. ಒರಿ ಬಾಬನೆ ಸದಾ ದೇಹಿ ಅಭಿಮಾನಿ ಆದುಪ್ಪೇರು. ಬ್ರಹ್ಮ, ವಿಷ್ಣು, ಶಂಕರೆಲ್ಲ ಇಂಚ ಪನ್ಪುಜೆರು. ನಿಗುಲು ತೆರಿಯೊಂದಾರು, ತ್ರಿಮೂರ್ತಿಲೆಗ್ಲ ಸೂಕ್ಷ್ಮ ರೂಪ ಉಂಡು. ಐನೆಡ್ದವರ ಓಂ ಶಾಂತಿ ಪಂದ್ ಪನ್ಪುನಕುಲು ಒರಿ ಶಿವ ಬಾಬಾ ಆದುಲ್ಲೆರು. ಅರೆಗ್ ಓವ್ಯೆ ಶರೀರ ಇಜ್ಜಿ. ಬಾಬಾ ನಿಕ್ಲೆಗ್ ಮಸ್ತ್ ಎಡ್ಡೆ ತೆರಿಪವೆರು. ಯಾನ್ ಒಂಜೇ ಸರಿ ಬರ್ಪೆ. ಯಾನ್ ಸದಾ ದೇಹಿ ಅಭಿಮಾನಿ ಆದುಲ್ಲೆ. ಪುನರ್ಜನ್ಮಡ್ ಬರ್ಪುಜಿ. ಐನೆಡ್ದವರ ಎನ್ನ ಮಹಿಮೆನೆ ಭಿನ್ನ ಆದುಂಡು. ನಿರಾಕಾರ ಪರಮಪಿತ ಪರಮಾತ್ಮೆ ಬಂದು ಎಂಕ್ ಪನ್ಪೇರು. ಭಕ್ತಿ ಮಾರ್ಗೊಡ್ಲ ಶಿವಗ್ ನಿರಾಕಾರ ಪರಮಪಿತ ಪರಮಾತ್ಮೆ ಬಂದು ಪನ್ಪೇರು. ನಿರಾಕಾರಣ ಪೂಜೆ ನಡಪುಂಡು. ಆರ್ ಏಪಲ ದೇಹುಡು ಬರಪುಜೇರು, ಪಂಡ ದೇಹಾಭಿಮಾನಿ ಆದುಪ್ಪುಜೇರು. ಅರೆರ್ತಲ ತೀರ್ಥಗ್ ಬನ್ನಗ ಸೂಕ್ಷ್ಮ ತೊಂಡು ಬ್ರಹ್ಮ, ವಿಷ್ಣು, ಶಂಕರ ಇರುಪ್ಪೇರು. ಶಿವನ ನಾಮ ರೂಪಾಂತು ಕಣ್ಣಿಗೆ ತೋಜುಜಿ, ಚಿತ್ರನು ಮಲ್ಪವೇರು. ಅಂಡ ಆರು ನಿರಾಕಾರ ಆದುಲ್ಲೇರು. ಆರ್ ಏಪಗ್ಲ ಸಾಕಾರಿ ಆದುಪ್ಪುಜೇರು. ಪೂಜೆಲ ನಿರಾಕಾರ ಆಪುಂಡು. ಜೋಕ್ಲ ಬುದ್ಧಿ ಡಿಡಿ ಜ್ಞಾನ ಉಪ್ಪುಂಡು. ಭಕ್ತಿನಂತೂ ಮಲ್ತದರತ್ತೆ. ಚಿತ್ರೊಳೆನ ಜೋಕ್ಲು ತೂತಿರು. ನಿಕ್ಲೆಗೆ ತೇರಿದಿನ ಸತ್ಯ ತ್ರೇತ ಇಗೊಟ್ಟು ಚಿತ್ರದ ಭಕ್ತಿ ಅವಡು. ವಿಚಿತ್ರ ಬಾಬನ ಭಕ್ತಿ ಅವಡು ಪೂಜೆ. ಬುದ್ಧಿಡ್ ಬರ್ಪುಂಡು, ಪರಮಪಿತ ಪರಮಾತ್ಮೆ ವಿಚಿತ್ರ ಆದುಲ್ಲೇರು. ಅರೆಗ್ ಸೂಕ್ಷ್ಮ ಚಿತ್ರ ಅವಡು, ಸ್ಥೂಲ ಚಿತ್ರ ಅವಡಿಜ್ಜಿ. ದುಃಖಹರ್ತ, ಸುಖಕರ್ತ, ಪತಿತ ಪಾವನ ಪಂದು ಆರ್ನ ಮಹಿಮೆನೆ ಮಲ್ಪೊಡಾಪುಂಡು. ನಿಕ್ಲು ಬೇತೇರ್ನನೆ ಚಿತ್ರಗು ಪತಿತ ಪಾವನ ಪಂದು ಪನ್ಪುಜೆರ್. ಬೇತೆ ಉವ್ವೆ ಮನುಷ್ಯನ ಬುದ್ಧಿಟ್ಲ ಈ ಪಾತೆರಲು ಪೂಜೆ. ಬ್ರಹ್ಮ, ವಿಷ್ಣು, ಶಂಕರೆ ಸೂಕ್ಷ್ಮತನೆ ಆಸೆದಲ್ಲಿರು. ಶಂಕರನೆ ಸುರುತನೆ ಅಂತಸ್ತು ಸೂಕ್ಷ್ಮತನಾದು. ಐದು ಬೊಕ್ಕ ರಡ್ಡನೆ ಅಂತಸ್ತು ಅವು ಶ್ರೇಷ್ಠಾತಿ ಶ್ರೇಷ್ಠವೈನ ಮೂಲವತನಾದುಂಡು. ಪರಮಪಿತ ಪರಮಾತ್ಮೆ ಆ ಅಂತಸ್ತದ ನಿವಾಸಿಯಾದುಲ್ಲೇರು. ಐತ ತೀರ್ಥದ ಅಂತಸ್ತರು ಸೂಕ್ಷ್ಮ ಶರೀರಧಾರಿ ಉಲ್ಲೇರು. ಮುಲ್ಪದ ತೀರ್ಥ ಅಂತಸ್ತರು ಸ್ಥೂಲ ಶರೀರಧಾರಿಯಾದುಲ್ಲೇರು. ದೆಟ್ಟು ತಪ್ಪಿ ಬಾವರ್ಚಿ. ಈ ಪಾತೆರನು ಪರಮಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ತೀರ್ಪೇರೆ ಸಾಧ್ಯಜ್ಜಿ. ಮಿತ್ತುಪ್ಪುನು ಆತ್ಮದ ಸೃಷ್ಟಿಯಾದುಂಡು. ಐಕ್ ನಿರಾಕರಿ ಪ್ರಪಂಚ ಬಂದ ಪನೊಡಾಪುಂಡು. ಎಂಗ್ಲು ಮಾತ ಆತ್ಮದ ಪ್ರಪಂಚ ಆದುಂಡು ಕೂಡ ಎಂಗ್ಲ ಆತ್ಮ ಈ ಸಾಕಾರಿ ಪ್ರಪಂಚಡು ಬರ್ಪ ಪರಮಧಾಮದ ಆತ್ಮರೂಪಿರು. ಮುಲ್ಪ ಜೀವಾತ್ಮರುಲ್ಲೇರು ಇಂದು ಬುದ್ಧಿಡುಪ್ಪೊಡು. ಅವಶ್ಯವಾದ ಎಂಕುಲು ನಿರಾಕಾರಿ ಬಾಬನ ಜೋಕುಲಾದುಲ್ಲ. ಎಂಕುಲ ಸಹ ಸುರುಕು ನಿರಾಕಾರ ಬಾಬನ ಕೈತಲು ಇತ್ತ ನಿರಾಕಾರಿ ಪ್ರಪಂಚಡ್ಲ ಆತ್ಮಲುಪ್ಪುರು. ಆ ಆತ್ಮ ಇಡೆ ಮುಟ್ಟ ಪಾತ್ರನ ಅಭಿನಯ ಮಲ್ಪೆರೆ ಸಾಕಾರುಡು ಬರೊಂದುಲ್ಲೆರ್. ಪರಮಧಾಮ ನಿರಾಕಾರಿ ಬಾಬನ ವತನಾದುಂಡು ಎಂಕುಲು ಆತ್ಮಾದುಲ್ಲ ಪನ್ಪುನ ನಶೆಪ್ಪುಂಡು. ಅವಿನಾಶಿ ವಸ್ತುದ ನಶೆಪ್ಪಡೆ ಹೊರತು ವಿನಾಶಿ ವಸ್ತು ತತ್ತು ದೇಹದ ನಶೆಪ್ಪುನಕ್ಲೆಗ್ ದೇಹಾಭಿಮಾನಿಲು ಪಂದ್ ಪನೊಡಾಪುಂಡು. ದೇಹಾಭಿಮಾನಿಲು ಎಡ್ಡೆಕ್ಲು ಅತ್ತು ಅಭಿಮಾನಿಲು ಅಭಿಮಾನಿಲು ಎಡ್ಡೆಕ್ಲು. ಏರು ಬುದ್ಧಿವಂತರು ಆತ್ಮಾಭಿಮಾನಿಲು ಆತ್ಮನೇ ಅವಿನಾಶಿಯಾದುಂಡು. ದೇಹ ವಿನಾಶಿಯಾದುಂಡು. ಯಾನ್ 84 ಜನ್ಮನು ದೇತೊನೆ ಯಾನ್ ಆತ್ಮ ಪರಮಧಾಮುಡು ಬಾಬನ ಜೊತೆ ಇತ್ತೆ ಅಲ್ಪೊರ್ದು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೆ ಪಂದ್ ಆತ್ಮನೇ ಪನ್ಪುಂಡು. ಓ ಬಾಬಾ ಪಂದ್ ಆತ್ಮನೇ ಪನ್ಪುಂಡು. ಸಾಕಾರಿ ಸೃಷ್ಟಿಡು ಸಾಕಾರಿ ಬಾಬಾ ಉಲ್ಲೆರ್. ನಿರಾಕಾರಿ ಸೃಷ್ಟಿಡು ನಿರಾಕಾರಿ ಬಾಬಾ ಉಲ್ಲೆರ್. ಇಂದು ಸಂಪೂರ್ಣ ಸಹಜ ಪಾತ್ರರಾದುಂಡು. ಬ್ರಹ್ಮಗ್ ಪ್ರಜಾಪಿತ ಬ್ರಹ್ಮ ಪಂದ್ ಪನ್ಪೆರ್. ಐತವರ ಆರ್ ಮುಲ್ಪನೆ ಉಲ್ಲೆರತೆ. ಅಲ್ಪ ಎಂಕ್ಲು ಆತ್ಮ ಮಾತೆರ್ಲ ಒರಿ ಬಾಬಾ ನಮ್ಮ ಜೋಕುಲು ಸಹೋದರಾದುಲ್ಲ. ಬಾಬಾ ಶಿವನ ಜೊತೆ ಉಪ್ಪುನಾರಾದುಲ್ಲ. ಪರಮಾತ್ಮನ ಪುದರಾದುಂಡು ಶಿವ, ಆತ್ಮನ ಪುದರಾದುಂಡು ಸಾಲಿಗ್ರಾಮುಲು. ಆತ್ಮಗಳು ರಚಯಿತನು ಬೋಡತೆ ತನ್ನೊಟ್ಟಿಗೆ ತಾನು ಏಪಲ ಇಂಚ ಪಾತೆರೊಂದುಪ್ಪುಲೆ ವಾ ಜ್ಞಾನ ತಿಕ್ಕುನು ಅವು ತನ್ನ ಹೃದಯಗನ ಆಟೋಡು ಪಂದು ಪರಿಶ್ರಮ ಮಲ್ಪಡಪು. ಆತ್ಮನೇ ವಿಚಾರ ಮಲ್ಪಡಾಪುಂಡು. ಸುರು ಸುರುಕು ಈ ನಿಶ್ಚಯ ಮಲ್ತೊಲ್ಲೆ ಯಾನ್ ಆತ್ಮ ಪಾಪನ ಜೊತೆ ಉಪ್ಪುನಾಯದುಲ್ಲೆ. ಎಂಕ್ಲಾರ್ನ ಜೋಕುಲಾದುಲ್ಲ ಐದವರ ಅವಶ್ಯವಾದ ಆಸ್ತಿ ದಿಕ್ಕುಂಡು ಇಂದೆಲ್ಲ ಸಹ ತೆರೆಯೊಂದರು. ಇಂದು ಆತ್ಮದ ವೃಕ್ಷವಾದುಂಡು. ಐದವರ ಐಕ್ ಸುರುಕಿ ಅವಶ್ಯವಾದ ಬೀಜಪ್ಪುಂಡು. ಎಂಚ ಮನೆತನನು ಮಲ್ಪಿರತ್ತೆ. ಮಲ್ಲಕುಲು ಅಪ್ಪ ಕುಡ ಅರೆದು ರಡ್ಡು 4 ಜನ ಜೋಕುಲು ಕುಡ ಅರೆಗು ಜೋಕುಲು ಪುಲ್ಯಲ್ಲು ಇಂಚ ಒರಿಯರ್ದು ವೃದ್ಧಿಯ ಒಂದು ಆವೊಂದು ರಕ್ಷಣೆ ಮಲ್ಲಾದ ಬುಡ್ಪುಂಡು. ಇಂಚಿನಕುಲೆರ್ದು ಇಂಚಿನಕುಲು 5 ಬೊಕ್ಕ ಮಕ್ಕಳು ಬಂದು ತಲೆ ಮಾರ್ದ ನಕ್ಷೆಪ್ಪುಂಡು. ಈಗಲು ಜೋಕುಲು ತೆರೆಯೊಂದರು ಮೂಲವತನೊಡು ಮಾತ ಆತ್ಮರೂಪರು ಅವುಲ ಚಿತ್ರ ಉಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾದುಲ್ಲಿರು. ಆ ಬಾಬಾ ಈ ಶರೀರಡು ಬೈದರು ಬಂದು ನೀಕಲು ಜೋಕುಲ ಬುದ್ಧಿರು. ಆತ್ಮಿಕ ಬಾಬಾ ಬತ್ತದ ಆತ್ಮಲಿಗೆ ಓದವಿರು. ಸೂಕ್ಷ್ಮ ತುಂಡಂತೂ ಓದವಜೇರು. ಬೊಕ ಸತ್ಯಗೊಟ್ಲ ಸಹ ಈ ಜ್ಞಾನ ಎರೆಗಳ ಪೂಜೆ ಬಾಬನೇ ಸಂಗಮೆ ಕೊಟ್ಟು ಬತ್ತದ ಜ್ಞಾನ ಕೊಡ್ತಿರು. ಈ ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷದ ಜ್ಞಾನ ಎರೆಗಳ ಇಚ್ಚಿ ಕಲ್ಪದ ಆಯಸ್ಸನು ಮಸ್ತ್ ದೀರ್ಘವಾದ ಬರೆದು ಬಿಡ್ತೀರು. ಈತೆ ಬಾಬಾ ತಿರಿಪೇರು ಜೋಕುಲಿ ನಿಕುಲಿತ್ತೆ ಕೂಡ ಇಲ್ಲಗ ನಡಪಡಾಪುಂಡು. ಅವು ಆತ್ಮದ ಇಲ್ಲ ಅದುಂಡು. ಬಾಬಾ ಬೊಕ್ಕ ಜೋಕುಲು ಪೇರು ಮಾತೆರ್ಲ ಸಹೋದರ ತುಲ್ಲಿರು. ಮುಲ್ಪ ಬತ್ತದ ಶರೀರ ಧಾರಣೆ ಮಲ್ಪನಗ ಸಹೋದರ ಸಹೋದರಿ ಇರುಪುವ. ಎಂಕ್ಲ ಆತ್ಮ ಮಾತೆರ್ಲ ವಾಸ್ತವಡು ಸಹೋದರ ಆದುಲ್ಲ. ಸಹೋದರರಿಗೆ ಅವಶ್ಯವಾದ ಬಾಬಾ ಬಾಬಲ ಒಪ್ಪಡತ್ತೆ. ಆರ ಪರಮಪಿತ ಪರಮಾತ್ಮ ಅದುಲ್ಲಿರು. ಮಾತಾತ್ಮ ಶರೀರದುಲ್ಲಿರು. ಅಂಚನೆ ಶರಡು ಇತ್ತಂಡಲ ಸಹ ಹಾಕ್ಲೇನು ನೆನಪು ಮಲ್ಪಿರು. ಸತ್ಯ ತ್ರೇತಯುಗೊಟ್ಟು ಏರ್ಲ ನೆನಪು ಮಲ್ಪುಚಿರು. ಪತಿತ ಪ್ರಪಂಚಡು ಮಾತೆಲ್ಲರೇನು ನೆನಪು ಮಲ್ಪಿರು. ದೇಪಂಡ ಮಾತೆಲ್ಲ ರಾವಣನ ಬಂಧನುಡುಲ್ಲಿರು. ಹೇ ರಾಮ ಪಂದು ಸೀತೆಲ ಲೆತ್ತೊಂದಿತ್ತಲು. ಬಾಬಾ ತೆರಿಪೇರು ರಾಮ ಪಂಡ ಅನ್ನಗ ತ್ರೇತಯುಗತ್ತ ರಾಮ ನೆನಪು ಬರ್ಪುಚಿ. ಪರಮಪಿತ ಪರಮಾತ್ಮನೇ ನೆನಪು ಮಲ್ತೊಂದುಪ್ಪಿರು. ಆತ್ಮನೇ ಲೆಪ್ಪುಂಡು. ನಿಗ್ಲಿತ್ತೆ ತೆರಿಯುವಂದರು ನನ್ನ ಅರ್ಧ ಕಲ್ಪ ಮುಟ್ಟಲ ಏರನ ಲೆಪ್ಪುಜರು. ದೇಪಂಡ ಸುಖ ಧಾಮಡುಪ್ಪರು. ಈ ಸಮಯಡು ಬಾಬನೇ ತೆರಿಪೋಯರು ಬೈ ತೇರ್ಲ ತೆರಿಪ ತೆರಿಯೊಂದು ಜೇರು. ಅಕ್ಲಂತು ಆತ್ಮನೇ ಪರಮಾತ್ಮ ಆತ್ಮನೇ ಪರಮಾತ್ಮಡು ಲೀನಾಪುಂಡು ಬಂದು ಪನ್ಪಿರು. ಬಾಬಾ ತೆರಿಪೇರು ಆತ್ಮ ಅವಿನಾಶಿಯಾದುಂಡು. ವಾ ಆತ್ಮಲ ಸಹ ಅವಿನಾಶಿಯರೆ ಸಾಧ್ಯಚ್ಚಿ ವಿನಾಶಿಯರೆ ಸಾಧ್ಯಚ್ಚಿ. ಎಂಚ ಬಾಬನ ಬಾಬಾ ಅವಿನಾಶಿಯಾದುಲ್ಲಿರೋ ಅಂಚನೆ ಆತ್ಮಲ ಅವಿನಾಶಿಯಾದುಂಡು. ಮುಲ್ಪ ಆತ್ಮ ಪತಿತ ತಮೋ ಪ್ರಧಾನ ಆದುಂಡು. ಕೂಡ ಬಾಬಾ ಪತದ ಪವಿತ್ರ ಸತೋ ಪ್ರಧಾನ ಆದ ಮಲ್ಪೇರು. ಇಡೀ ಪ್ರಪಂಚ ತಮೋ ಪ್ರಧಾನ ಅವಡೆ ಅಪ್ಪುಂಡು. ಐದು ಬೊಕ್ಕ ಕೂಡ ಸತೋ ಪ್ರಧಾನ ಅವಡು ಪತಿತ ಪ್ರಪಂಚನು ಪಾವನ ಮಲ್ಪೆರೆ ಬಾಬನೆ ಬರಡಾಪುಂಡು. ಅರೆಗೆ ಪರಮಾತ್ಮೆ ಪಂದು ಪನ್ಪೇರು. ಬಾಬಲ ಅವಿನಾಶಿ ಎಂಕ್ಲು ಆತ್ಮಲ ಅವಿನಾಶಿ ಅದುಲ್ಲ. ಈ ನಾಟಕ ಅವಿನಾಶಿ ಅದುಂಡು. ಈ ವಿಶ್ವದ ಚರಿತ್ರೆ ಭೂಗೋಳ ಎಂಚ ಪುನರಾವರ್ತನೆ ಅಪ್ಪುನ್ ಪನ್ಪುನ್ ನಿಕ್ಲು ಜೋಕ್ಲು ತೆರಿಯುಂದರು. ಈ 4 ಇಗೊಟ್ಟು ಎಂಕ್ಲ ಪಾತ್ರ ನಡಪುಂಡು. ಎಂಕ್ಲು ಸೂರ್ಯವಂಶೇರಿ ಐದು ಬೊಕ್ಕ ಚಂದ್ರವಂಶೇರಪ್ಪ. ಚಂದ್ರ ವಂಶೇರು ಪಂದ ಎಂಚ ರಡ್ಡನೇ ದರ್ಜೆಡ್ ಬರ್ಪ. 14 ಕಲೆತ್ತಿನಕ್ಲೆಗ್ ಸೂರ್ಯವಂಶೇರು ಪಂದ್ ಪಂಡ್ರೆ ಸಾತಿಜ್ಜಿ. ವಾಸ್ತವದಕ್ಲೆಗ್ ದೇವಿ ದೇವತೆಲು ಪಂದ್ ಪನ್ಪುಲಕಜ್ಜಿ. 14 ಕಲಾ ಸಂಪೂರ್ಣರು ಸಂಪೂರ್ಣ ನಿರ್ವಿಕಾರಿಲೆಗ್ ದೇವಿ ದೇವತೆಲು ಪಂದ್ ಪನೊಡಾಪುಂಡು. ರಾಮಗ್ 14 ಕಲೆಕುಲೆಡ್ ಸಂಪನ್ನ ಪಂದ್ ಪನ್ಪೆರ್. ನಿಕಲವೇ 84 ಜನ್ಮದ ಲೆಕ್ಕೊನು ತೆರಿಪಾವೊಡಾಪುಂಡು. ಪೊಸ ವಸ್ತು ಐದು ಬೊಕ್ಕ ಪರತಾಪುಂಡು. ಅಪಗ ಆತ್ ಮಜಾ ಪೂಜೆ ಸುರುಕು ಸಂಪೂರ್ಣ ಪವಿತ್ರ ದುಪ್ಪೇರು. ಐದು ಬೊಕ್ಕ ಕೆಲವೊಂಜಿ ವರ್ಷಲು ಕಲೆಯಿಂದ ಐಕ್ ಒಂತೆ ಪರತು ಪಂದ್ ಪನೊಡಾಪುಂಡು. ಎಂಚ ಇಲ್ಲದ ಉದಾಹರಣೆಯನ್ನು ಕೊರಡಾಪುಂಡು. ಇಂದುವೇ ರೀತಿ ಪ್ರತಿಯೊಂಜಿ ವಸ್ತು ಪರಿವರ್ತನೆ ಆಪುಂಡು. ಈ ಪ್ರಪಂಚಲ ಸಹ ಒಂಜಿ ಮಲ್ಲ ಮಂಟಪ ಆದುಂಡು. ಈ ಆಕಾಶ ತತ್ವಲ ಮಲ್ಲ ಮಸ್ತ್ ಮಲ್ಲ ಆದುಂಡು. ಇಂದೆಕ್ ಒವ್ವೆ ಅಂತ್ಯ ಇಜ್ಜಿ. ಇಂದೆತ ಅಂತ್ಯ ಒಲ್ಪೊಂಡು ಪಂದು ಏರ್ಲ ನಾಡ್ಯರೆ ಸಾಧ್ಯ ಇಜ್ಜಿ. ಏತೆ ನಾಡೊಂದು ಪೋಲೆ ಅವು ಮುಗಿಯುಜಿ. ಅಂಚನೆ ಬ್ರಹ್ಮ ಮಹಾತತ್ವದ ಅಂತ್ಯನು ನಾಡ್ಯರೆ ಸಾಧ್ಯ ಇಜ್ಜಿ. ವಾಸ್ತವಡು ವಿಜ್ಞಾನಿಲು ಇಂದೆತ ಅಂತ್ಯನು ನಾಡ್ಯರೆ ಅದನ್ನ ತೀಯರೆ ಏತೊಂಜಿ ಪ್ರಯತ್ನ ಮಲ್ಪೆರ್. ಆಂಡ ಪೋಯರೆ ಸಾಧ್ಯ ಆದ ಪೂಜಿ. ಬ್ರಹ್ಮ ಮಹತ್ವತ್ತ ಮಸ್ತ್ ಮಲ್ಲ ಆದುಂಡು, ಬೇಹಂತ ಆದುಂಡು. ಎಂಗ್ಲ ಆತ್ಮ ಮಸ್ತ್ ಎಲ್ಲಿಯ ಜಾಗಡುಪ್ಪ ಮುಲ್ಪ ಕಟ್ಟಡಲು ಏತು ಮಲ್ಲ ಮಲ್ಲ ಆದ್ ಕಟ್ಟವೆರು. ಧರಣಿದ ಭಾಗ ಮಸ್ತ್ ಮಲ್ಲ ಆದುಂಡು. ಹೊಳಗದ್ದೆಡ ಬೋಡತ್ತೆ ಪರಮಧಾಮಡಂತೂ ಕೇವಲ ಆತ್ಮರೂಪಿರು. ಆತ್ಮ ಶರೀರ ಇಜ್ಜಂದೆ ಇಂಚ ತಿನ್ಪುನು. ಅಲ್ಪಂತೂ ಅಭೋಕ್ತ ದುಪ್ಪಿರು. ತಿನ್ಪುನ ಪರ್ಪುನ ಪಾತೆರಣೆ ಉಪ್ಪುಜಿ. ಬಾಬಾ ತಿರುಪೇರಿ ಜ್ಞಾನ ನಿಕುಲು ಜೋಕ್ಲಿಗುಂಡು ಒಂಜೇ ಸಾರಿ ತಿಕ್ಕುಂಡು. ಕುಡ ಕಲ್ಪೊರ್ದು ಬೊಕ್ಕ ನಿಕುಲು ಜೋಕ್ಲಿಗು ಕುಡ ತೆರಿಪೋಡಾಪುಂಡು. ಐತವರ ಎಂಕುಲು ಈ ದೇವತೆ ಧರ್ಮದಕ್ಲ ದುಲ್ಲ ಪನ್ಪುನ ನಶೆಪ್ಪುಂಡು. ಬಾಬಾ ಇನಿಕ್ 5000 ವರ್ಷದ ಸುರುಕು ಎಂಕುಲು ಶೂದ್ರರದು ಬ್ರಾಹ್ಮಣೆಯರೇ ಈರ್ನ ಕೈತಲು ಬೈದ. ಈತ ಕುಡ ಎಂಕುಲು ತಮ್ಮ ಕೈತಲು ಬೈದ ಪಂದ್ ನಿಕುಲು ಪನ್ಪರು. ಬಾಬಾ ನಿರಾಕಾರ ದುಪ್ಪುನ ಕಾರಣ ದಾದನಲ ಕೈತಲು ಬೈದ. ಬಾಬಾ ಮೇರಟ ಪ್ರವೇಶ ಮಲ್ತದೆ ಪಂದ್ ಪನ್ಪೇರು. ಬಾಬಾ ತೆರಿಪೇರು ಎಂಚ ನಿಕುಲು ಕರ್ಮೇಂದ್ರನ ದೆತೊಂದು ಪಾತ್ರನ ಅಭಿನಯ ಮಲ್ಪರು. ಅಂಚನೆ ಎಂಕುಲ ಸಹ ಕರ್ಮೇಂದ್ರದ ಆಧಾರನು ದೆತನುವ ಇಜ್ಜಿಂದೆತ್ತಂಡ ಎಂಚ ಯಾನ ಪಾತ್ರನ ಅಭಿನಯ ಮಲ್ಪಾಡು. ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಶಿವ ನಿರಾಕಾರ ತುಲ್ಲಿ ರಾಯ್ದವರ ಆರ್ನ ಜಯಂತಿ ಇಂಚ ಮನುಷ್ಯರೊಂಜಿ ಶರೀರನು ಬುಡ್ದು ನನಂಜಿನ ದೆತ್ತೊನೀರು ಯಾನ ಇಂಚ ಬತ್ತದ ನಿಕುಲು ಜೋಕ್ಲಿಗ್ ರಾಜೋಗನು ಕಲ್ಪವಾಡು ಪಂದು ಬಾಬಾ ಪನ್ಪೇರು. ಮನುಷ್ಯರಿರ್ದು ದೇವತೆಯಾದ ಮಲ್ಪೆರೆ ಬಾಬನೆ ಬತ್ತದ ರಾಜೋಗನು ಕಲ್ಪವೇರು. ಎಂಕು ಪತಿತ ಪಾವನ ಜ್ಞಾನ ಸಾಗರ ಬಂದು ಪನ್ಪೇರು. ಎಂಕೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು ಬಂದು ಬಾಬಾ ಪನ್ಪೇರು. ಬಾಬಾ ಮೆರಡ ಪ್ರವೇಶ ಮಲ್ತದ ಎಂಕ್ಲಿಗೆ ಮಾತ್ರ ಜ್ಞಾನವನ್ನು ತೆರಿಪೇರು ಪನ್ಪೆ ನಿಕುಲು ತೆರಿಯೊಂದರು. ಬ್ರಹ್ಮ ವಿಷ್ಣು ಶಂಕರನ ಪಾತ್ರವನ್ನು ತೆರಿಯುನೋಡು. ಬಾಬಾ ಪತಿತ ಪಾವನೆ ಪನ್ಪುನೆಯನ್ನು ತೆರಿಯುಂದೇರು. ಪ್ರತಿ ವರಿಯನ ಮಹಿಮೆ ಬೇತೆ ಬೇತೆ ಕರ್ತವ್ಯಲ ಬೇತೆ ಬೇತೆಯಾದಪ್ಪನು. ರಾಷ್ಟ್ರಪತಿ ಪ್ರಧಾನಮಂತ್ರಿ ಇಂಚಿನ ಕೊಪ್ಪೇರು. ಇಂದು ಎನ್ನ ಶರೀರ ಅದುಂಡು ಯಾನು ಪ್ರಧಾನಮಂತ್ರಿ ಅದುಲ್ಲ ಪಂದ ಆತ್ಮನೆ ಪನ್ಪುಂಡು. ಆತ್ಮ ಶರೀರದ ಜೊತೆ ಇಜ್ಜಿಂದಿತ್ತಂಡ ಪಾತೆರೆ ಸಾಧ್ಯ ಇಜ್ಜಿ. ಶಿವ ಬಾಬಲ ನಿರಾಕಾರ ಅದುಲ್ಲೇರು. ಆರ್ಲ ಸಹ ಪಾತೆರೆಗಾದ ಕರ್ಮೇಂದ್ರನ ಆಧಾರ ದೆತ್ತೊಂಡಾಪುಂಡು. ಐನಿಡ್ದವರ ಬಾಯಿದ ಗಂಗೆ ಬತ್ತನು ಬಂದು ತೋಚ್ಪಬೇಕು. ಶಿವಂತು ಬಿಂದು ಅದುಲ್ಲೇರು. ಐದವರ ಅರೆಗ್ ಬಾಯಿ ಒಲ್ಪೊರ್ದು ಬತ್ತನು. ಐನಿಡ್ದವರ ಬೆರಡ ಪಂಡ ಬ್ರಹ್ಮಡ ಬತ್ತದು ಕುಲ್ಲೊಂದು ಜ್ಞಾನ ಗಂಗೆನು ಪಿದೈ ಪಡೆಯರು. ಬಾಬನೆ ಹೇ ಪತಿತ ಪಾವನ ಬಲಿ ಈ ದುಕ್ಕೊರ್ದು ಉಡುಪಲಿ ಬಂದು ಮಾತೆಲ್ಲ ನೆನಪು. ಆರೆ ಮಸ್ತ್ ಮಲ್ಲ ಸರ್ಜನ ಅದುಲ್ಲೇರು. ಆರಡನೆ ಪತಿತೆರಣ ಪಾವನ ಮಲ್ಪುನ ಜ್ಞಾನ ಉಂಡು. ಮಾತ ಪತಿತೆರಣ ಪಾವನ ಮಲ್ಪುನ ಸರ್ಜನ ಒರಿ ಅದುಲ್ಲೇರು. ಸತ್ಯುಗಟ್ಟು ಮಾತೆರ್ಲ ನಿರೋಗಿ ಅದುಪ್ಪೇರು. ಈ ಲಕ್ಷ್ಮೀನಾರಾಯಣರು ಸತ್ಯಯುಗದ ಮಾಲೀಕ ಅದುಲ್ಲೇರು. ಬೆರೆಗು ಇಂಚಿನ ಕರ್ಮನು ಏರ್ ಕಲ್ಪೈರು. ಉಯಿರ್ದು ಈತ ನಿರೋಗಿಯಾಯಿರು. ಬಾಬನೆ ಬತ್ತದು ಶ್ರೇಷ್ಠ ಕರ್ಮನು ಕಲ್ಪವೇರು. ಮುಲ್ಪಂತು ಕರ್ಮನೆ ಕುಟುಕೊಂದುಪ್ಪುಂಡು. ಸತ್ಯಯುಗಟ್ಟು ಕರ್ಮ ಇಂಚೊಂಡು ಪನ್ಪುನ ಪಾತ್ರನ ಪನ್ಪುಜೇರು. ಅಲ್ಪ ಹೂವೆ ದುಃಖ ರೋಗ ಪೂಜೆ. ಮುಲ್ಪಂತು ಒರಿ ನನ್ನುರೆಗು ದುಃಖನೆ ಕೊರಂದುಪ್ಪೇರು. ಇಂದು ಕರ್ಮ ಭೋಗ ಪಂದು ಪನ್ರೆ. ಸತ್ಯ ತ್ರೇತಯುಗಟ್ಟು ದುಃಖದ ಪಾತ್ರನೆ ಪೂಜೆ. ಕರ್ಮ ಕರ್ಮ ವಿಕರ್ಮದ ಪಾತೆರನು ಏರ್ಲ ತೆರಿಯುಂಡ್ರೆಗ್ ಸಾಧ್ಯ ಇಜ್ಜಿ. ನಿಗಲಿ ತೆರಿದ ಪ್ರತಿಯೊಂಜಿ ವಸ್ತು ಸುರುಕು ಸತೋ ಪ್ರಧಾನ. ಐದು ಬೊಕ್ಕ ಸತೋ ರಜೋ ತಮೋ ಆಪುಂಡು. ಸತ್ಯೋಗೊಟ್ಟು ಪಂಚತತ್ವಲ್ಲ ಸಹ ಸತೋ ಪ್ರಧಾನ ಆದೊಪ್ಪುಂಡು. ಇಂಕ್ಲ ಶರೀರಲ್ಲ ಸಹ ಸತೋ ಪ್ರಧಾನ ಪ್ರಕೃತಿದ ಆದೊಪ್ಪುಂಡು. ಐದು ಬೊಕ್ಕ ಆತ್ಮಡು ರಡ್ಡು ಕಲೆಕುಲು ಕಡಿಮೆ ಆದೊಪ್ಪುನ ಕಾರಣ ಶರೀರಲ ಅವೇ ರೀತಿ ಆಪುಂಡು. ಸೃಷ್ಟಿಗಳ ರಡ್ಡು ಕಲೆಕುಲು ಕಡಿಮೆ ಆಪುಂಡು. ಇನ್ನು ಮಾತೆಲ್ಲ ಬಾಬನೆ ತೆರಿಪೋಯರು ಬೇತೇರ್ಲ ತೆರಿಪೋಜಿರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾ ಪಿತಾ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ಇತ್ತೆರದೆ ಬಾಬನ ಶ್ರೀಮಂತದ ಇಂಚಿನ ಶ್ರೇಷ್ಠ ಕರ್ಮನ ಮಲ್ಪಡಾಪುಂಡು. ಒಯ್ದು ಬೊಕ್ಕ ಎಪ್ಪಾಲ ಕರ್ಮ ಕಟ್ಟುಲೆಕ್ಕ ಇರಬಲ್ಲಿ ಪಂಡ ಕುಟುಕು ಲೆಕ್ಕ ಇರಬಲ್ಲಿ ಪಂಡ ಕರ್ಮದ ಶಿಕ್ಷಣ ಅನುಭವಿಸಲೆಕ್ಕ ಆವಂದಿಪ್ಪಡು. ರಡ್ಡು ಒವ್ವೆ ವಿನಾಶಿ ವಸ್ತುದ ನಶೆ ದೀವಂಟಬಲ್ಲಿ ಈ ದೇಹಲ ಸಹ ವಿನಾಶಿಯಾದ ಮಿಲೇತ ನಶೆಟ್ಲ ದೀವಂಟಬಲ್ಲಿ ಸೂಕ್ಷ್ಮ ಬುದ್ಧಿದಕ್ಲಾದ ಪಡಪುಂಡು. ವರದಾನ ಈ ಪರತ್ ಪ್ರಪಂಚನು ವಿದೇಶ ಪಂದು ತೆರಿದು ಇಂದೆರ್ದು ನಿರ್ಲಿಪ್ತಾಪನಂಚಿನ ವಿದೇಶಿ ಭವ ಸ್ವದೇಶಿ ಭವ. ಎಂಚ ಕೆಲವರು ವಿದೇಶಿ ವಸ್ತುನು ಮುಟ್ಟುಲ್ಲ ಇಜ್ಜಿ ಎಂಕಲ ದೇಶದ ವಸ್ತುದ ಪ್ರಯೋಗ ಮಲ್ಪುಗ ಪಂದು ತೆರಿವೇದು. ಅಂಚನೆ ನೆಕ್ಲೆಗಾದು ಈ ಪರತ್ ಪ್ರಪಂಚನೆ ವಿದೇಶಿಯಾದುಂಡು ಇಂದೆರ್ದು ನಿರ್ಲಿಪ್ತಾದುಪ್ಪುಲೆ ಪಂಡ ಪರತ್ ಪ್ರಪಂಚದ ವಸ್ತು అయిన ಸ್ವಭಾವ ಸಂಸ್ಕಾರ ಇಂಚಿನ ಮಾತ ಉಂಡವು ತನ್ನ ಕಡೆ ಒಂತೆಲ ಆಕರ್ಷಣೆ ಮಲ್ಪಿರಬಲ್ಲಿ. ಸ್ವದೇಶಿಯಲಿ ಪಂಡ ಆತ್ಮಿಕ ರೂಪುಡು ತಮ್ಮ ಶ್ರೇಷ್ಠ ದೇಶವೈನ ಪರಮಧಾಮ ಅಂಚನೆ ಈಶ್ವರಿಯ ಪರಿವಾರದ ಲೆಕ್ಕೊಡ್ದು ಮಧುವನ ದೇಶದ ನಿವಾಸಿ ಬಂದು ತೆರಿಯೊಂದು ಇಂದು ತನ್ನ ಆಶೆಟುಪ್ಪುಲೆ. ಸ್ಲೋಗನ್ ಗೊಂದಲೊಡು ತಿಕ್ಕಂದೆ ಸದಾ ಮಿಲನದ ಮೇಳಡುಪ್ಪುಲೆ. ಅವ್ಯಕ್ತ ಸೂಚನೆ ಸದಾ ಹರ್ಷಿತಾದುಪ್ಪರೆ ತಮ್ಮ ಸ್ವಭಾವನು ಸರಳ ಮಲ್ತೊನ್ಲೆ ಸಹನಶೀಲಾಲೆ. ಹೋಲಿ ಹಂಸದ ವಿಶೇಷತೆ ಸರಳ ಚಿತ್ತ, ಸರಳ ವಾಣಿ, ಸರಳ ವೃತ್ತಿ, ಸರಳ ದೃಷ್ಟಿ. ಬಾಪ್ತಾದಾಗ ಮಾತೆರ್ದಲ ಪ್ರಿಯ ಮಾತೆರ್ದಲ ಕೈತಲು ಸ್ವಚ್ಛ ಹೃದಯದಕ್ಲು ಪ್ರಿಯಾದೊಲ್ಲಿರು. ಸ್ವಚ್ಛ ಹೃದಯ ಸದಾ ಬಾಪ್ತಾದನ ಹೃದಯ ಸಿಂಹಾಸನಾಧೀಶರು ಸರ್ವಶ್ರೇಷ್ಠ ಸಂಕಲ್ಪ ಪೂರ್ಣಪನೆತ ಕಾರಣ ವೃತ್ತಿಡು ದೃಷ್ಟಿಡು ಪಾತೆರಡು ಸಂಬಂಧ ಸಂಪರ್ಕಡು ಸರಳ ಬಕ್ಕ ಸ್ಪಷ್ಟ ಒಂಜೇ ಸಮಾನ ತೋಜುಂಡು. ಅಚ್ಚಾ, ಓಂ ಶಾಂತಿ.